ತಂಕ್ಲೆನ ಅಸ್ತ್ರ ಪ್ರೊಡಕ್ಷನ್ಸ್ ಬ್ಯಾನರ್ಡ್ ತಯಾರಾಯಿನ ಸುರುತ ತುಳು ಚಿತ್ರ ಮೀರಾ ಫೆಬ್ರವರಿ 21க்கு ದೇಶಡುರ್ಮೆ ಬಿಡುಗಡೆಯಾರೆ ಉಂಡು ಪಂಡದು ಚಿತ್ರ ನಿರ್ಮಾಪಕರು ಲಾಂಚುಲಾಲ್ KS ತೆರಿಪಾದರು. ಆಲ್ರೆಡಿ ಅನೌನ್ಸ್ ಆಯ್ತು ಫೆಬ್ರವರಿ 21ಕ್ಕೆ ಮೀರಾ ಪಂಡಿನ ಮೂವಿ ರಿಲೀಸ್ ಆಯ್ತು. ಈ ಅಸ್ತ್ರ ಪ್ರೊಡಕ್ಷನ್ ದ ಫಸ್ಟ್ ಪ್ರೊಡಕ್ಷನ್ ಬ್ಯಾನರ್ ಥ್ರೂ ಬರ್ಪುಣ ಫಸ್ಟ್ ದ ಮೂವಿ ಪಂಡ ಮೀರಾದ ಸ್ಟೋರಿ ವೈಸ್ ಒಂಜಿ ವ್ಯಕ್ತಿ ನಮ್ಮ ಅಶ್ವತ್ ಬಂದು ಪಣ್ಣಾಗ ಇಂದ ಜನಕಲ್ ದೆತ್ತೊಂಡುವರ ಪಂಡ ಆಕ್ಚುಲಿ ಎಂಚೆಂದ ನಮ್ಮ ಮೂವಿದ ಸ್ಟೋರಿ ವೈಸ್ ಎಂಚೆ ಪಂಡ ಒಂಜಿ ನಮ್ಮ ಎತ್ತಿಷ್ಟಿ ಪಂಡರು ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ ನಮ್ಮ ತುಳುನಾಡು ನಡತೊಂದಿನ ಒಂಜಿ ಮೂವಿದ ಒಂಜಿ ಪ್ಯಾಟರ್ನ್ ಉಂಟು ಕಾಮಿಡಿ ವೈಸ್ ಅದು ಪೋಂದುಕೊಂಡು ಒಂಜಿ ಪ್ಯಾಟರ್ನ್. ಸೊ ಈ ಪ್ಯಾಟರ್ನ್ ಅವ ಅಂಚನೆ ಒಂಜಿ ದಾದಾನ ಒಂಜಿ ಚೇಂಜಸ್ ಮನ್ಪೋಡು ದಾದಾನ ಒಂಜಿ ಸಪೋರ್ಟ್ ವೈಸ್ ನಮ್ಮ ಜನಗಳಿಗೆ ದಾದಾನ ಒಂಜಿ ಟಾನ್ ಒಂಜಿ ಚೇಂಜ್ ಮನ್ಪೋಡು ಒಂಜಿ ಇಂಟೆನ್ಷನ್ ನಮ್ಮ ಕೈ ಸ್ಟಾರ್ಟ್ ಮಂತದ ಕುಡ್ಲಡ್ ಸುದ್ದಿಗೋಷ್ಠಿಡ್ ಈ ವಿಷಯ ತೆರಿಪಾಯಿನ ಅಸ್ತ್ರ ಸಮೂಹ ಸಂಸ್ಥೆದ ಉದ್ಯಮಿ ಲಾಂಚುಲಾಲ್ KS ಅಮ್ಮೇರು ಮಗಲ್ನ ಭಾವನಾತ್ಮಕ ಸಂಬಂಧ ಒಂಜಿ ಪೊಣ್ಣನ ಬೇನೆ ಬೇಚಾರು ತೇಲಿಕೆ ಸಾಧನೆಯನ್ನು ಬಿಂಬಿಸಾವನ ಪ್ರಯತ್ನನು ಮೀರ ಚಿತ್ರಡು ಮಲ್ತದ. ತುಳುನಾಡದ ಪ್ರತಿಯೊಂಜಿ ಪೊಣ್ಣು ತನ್ನನ್ನು ತಾನೇ ಮೀರಡು ತೂಪನ ರೀತಿಡ್ ಚಿತ್ರ ಮುರಿದು ಬೈತಂಡು ಸುರುಕಾದು ತುಳುಡು ಚಿತ್ರನ ಬಿಡುಗಡೆ ಮಲ್ಪುವ ಅವೆರ್ದು ಬೊಕ್ಕ ಸಾಧ್ಯತೆನ್ ತೋದು ಬೇತೆ ಭಾಷೆಡ್ಲ ಬಿಡುಗಡೆ ಮಲ್ಪೆರೆ ತೂಪ ವಿಭಿನ್ನ ರೀತಿಡ್ ಚಿತ್ರನು ತಂಗ್ಲನ ತಂಡ ಮಲ್ತದಿರು ಬೇತೆ ಬೇತೆ ಚಿತ್ರರಂಗದ ಪುದರ್ ಪಡೆಯಿನ ತಂತ್ರಜ್ಞರ್ನ ತಂಡ ಈ ಚಿತ್ರಡು ಬೇರೆ ಮಲ್ತದಿರು ಅಂಚನೆ ಅರವಿಂದ ಬೋಡಾರ್ ಸೇರ್ನಂಚ ತುಳುಟು ಚಿತ್ರ ಕಲಾವಿದೆರ್ಲ ಇಂದಿಟ್ಟು ಉಳ್ಳೇರು ಮಾತಾ ತುಳುವೇರು ಚಿತ್ರನ ಗೆಂದಾದ ಕೊರಡು ಪಂಡದು ಲಾಂಚುಲಾಲ್ ತೆರಿಪಾಯರು. ಒಂಜಿ ಪೊಣ್ಣನ ಒಂಜಿ ಸ್ಟೋರಿ ಫಸ್ಟ್ ಆಫ್ ಆಲ್ ಪನ್ಪೆ ಈವನ್ ಇಲ್ಲಡಪ್ಪನ ಅಮ್ಮ ಅವಡು ಮಿಗ್ದಿ ಅವಡು ಜನ ವೈಫ್ ಅವಡು ಸಿಸ್ಟರ್ಸ್ ಅವಡು ಒಂಜಿ ಪೊಣ್ಣನ ಸ್ಟೋರಿನ ಮೂವಿ ಸ್ಕ್ರೀನ್ ನೀನ್ ಕನೊಂದುಲ್ಲ ದಾದ ಪಂಡ ಆಲ್ ಮಂಟ್ರು ಒಂಜಿ ಥಿಂಕಿಂಗ್ ನಮ್ಮ ಥಿಂಕ್ ಮಂತ್ನ ದಾದಲ್ಲ ಹಾಕೊಂಡು ಒಂಜಿ ಮೆಸೇಜ್ 100% ಈ ಮೂವಿಡ ಇನ್ವಾಲ್ವ್ ಒಂಜಿ ಥ್ರೂ ಔಟ್ ಈ ಒಂಜಿ ಮೀರಡ್ ಒಂಜಿ ಮೆಸೇಜ್ ಉಂಟು ಪಂಡ ಫೀಮೇಲ್ ಓರಿಯೆಂಟೆಡ್ ಆದಿನ ಒಂಜಿ ಮೂವಿ ನೆಟ್ ಮಂತಿನ ನಮ್ಮ ಅಶ್ವತ್ ಡೈರೆಕ್ಷನ್ ಆದ ಸ್ಟಾರ್ಟ್ಅಪ್ ಮಂತೊಂದುಳ್ಳೇರು. ಸೊ ಹೆಂಗ ಎಡ್ಡ ಒಂಜಿ ಕಲಾವಿದ ಪಂಡ ಮಸ್ತ್ ವ್ಯಕ್ತಿನ ಮೂಲ ಜನಗಳಿಗೆ ಏನೋ ಈ ಮೂವಿ ಏರು ಬರೋ ಒಳ್ಳೇದು ತುಳುನಾಡಿನ ಮಲ್ಲ ಮಲ್ಲ ಆಕ್ಟರ್ಸ್ ಪೂರೆಲ್ಲ ಈ ಮೂವಿ ಇನ್ಕ್ಲೂಡ್ ಮಂತದೆ ಆ ಒಂಜಿ ಟ್ರಾಕ್ ನಿಖಲ್ ತೂಂಡ ಗೊತ್ತಪ್ಪಡು ಫೀಮೇಲ್ ಓರಿಯೆಂಟೆಡ್ ಇಂಚ ಬಂದ ನಿಖಲ್ನ ಪೂರ ಸಪೋರ್ಟ್ 100% ಆದ ನಮಗೆ ಸಪೋರ್ಟ್ ಕೊಡು ಬಟ್ ನಮಗೆ ಇಂಚಿನ ಒಂಜಿ ಸ್ಟೋರೀಸ್ ಬಂದಾಗ ದೆತ್ತೊನ್ನೊಲಿಯ ಬಂದೊಂಜಿ ಕಾನ್ಫಿಡೆನ್ಸ್ ಬರ್ಪುಣ ನಿಖಲ್ ಪೂರ ಸಪೋರ್ಟ್ 100% ಪಂಡ ಒಂಜಿ ಫೀಮೇಲ್ ಓರಿಯೆಂಟ್ ಪದೇ ಪದೇ ಅವೇನೇ ಪಂಡ್ಪದಾಯ ಬಂದ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿನ ಮನ್ಪೋಡು ಅಂಡ ಒಂಜಿ ಧೈರ್ಯ ಬೋಡು ಪನ್ಪೆರಿಗೆ 100% ಜನಕ್ಕಲ್ಲ 100% ದೆತ್ತೋಡು ಕಾರಣ ಯಾನು ಒಂಜಿ ಈ ಒಂಜಿ ಸ್ಟೋರಿ ഞാൻ എക്കടെ പണ്ടില്ല ಒಂಜಿ ಫೀಮೇಲ್ ಒಂಜಿ ಪೊಣ್ಣನ ಸ್ಟೋರಿ ಒಂಜಿ ಪೊಣ್ಣು ಲೋ ಕ್ಯಾಟಗರಿ ಇದ್ದು ಆರ್ನ ಮೈಂಡ್ ಸೆಟ್ ಥ್ರೂ ಸಕ್ಸಸ್ಫುಲ್ ಆಪನ ಒಂಜಿ ಜರ್ನಿ ಆ ಫುಲ್ ಆ ಮೂವಿಡ್ ಇನ್ವಾಲ್ವ್ ಮಂತದುಂಡು. ಸೊ ನಿಕಲ್ಗೆ ಒಂಜ ನಮ್ಮ ಥಿಯೇಟರ್ ಒಂಜಿ ಮೀರ ಅದು ಒಂಜೊಂಜಿ ನಮ್ಮಿಂದ ತೂಪಣ ಒಂಜೊಂಜಿ ವ್ಯಕ್ತಿಲಿ ಆಜ ಒಂಜಿ ಮೀರ ಆಯ್ತು ಅಕ್ಕನ ಉಳ್ಳಾಯ್ಡ್ಲ ಉಪ್ಪುಂಡು ಪಂಡ ಅಕ್ಕಲ್ನ ವೇ ಪಂಡ ಡಿಗ್ರೇಡ್ ಮನ್ಪುಣ ಆಸ್ ಲೇಡೀಸ್ ಡಿಗ್ರೇಡ್ ಮನ್ಪುಣ ಐಕೆ ಅವ್ರ ಮಸ್ತ್ ಸಪೋರ್ಟಿವ್ ಆಯ್ನ ಒಂಜಿ ಮೂವಿ ದೆಪ್ಪುಡುಂದ ಒಂಜಿ ಧೈರ್ಯ ಬಿಡುಂದ ಅದೇ ದಾಯಿಗೋಸ್ಕರ ದೆತ್ತಿನಿ ಪಂಡ ನಮ್ಮ ತುಳುನಾಡ್ಲ ಮಾತ ವ್ಯಕ್ತಿ ನಕ್ಲಿಗೆ ಇನ್ನಟ್ಟು ಒಂಜಿ ಮೆಸೇಜ್ ಉಂಡು ಪಂದು ಒಂಜಿ ಇಂಟೆನ್ಷನ್ ಇತ್ತುಂಡು ಇನ್ನಟ್ಟು 100% ಸಕ್ಸಸ್ಫುಲ್ ಆಪುಂಡು ಅವೆಲ್ಲಕ ಬ್ಯಾಕಪ್ ಮಾಡ್ತೇನೆ ಪಂಡ ಈ ಮೂವಿನ ಬ್ಯಾಕ್ ಆದ ಸಪೋರ್ಟ್ ಮಂತಿನ ಮಸ್ತ್ ವ್ಯಕ್ತಿ ನಕಲು ತೆಕ್ಕಡು ಯತೀಶ್ ಪಂಡೇರು ನಟ್ಟು ವರ್ಕ್ ಮಂತಿನ ವ್ಯಕ್ತಿ ನಕಲು DA ಅವಾರ್ಡ್ ಜನ ಮ್ಯೂಸಿಕ್ ಅವಾರ್ಡ್ ಮತ್ತೆ ಕ್ಯಾಮರಾಮನ್ ಅವಾರ್ಡ್ ಇಂದು ಪೂರ ಔಟ್ಸೈಡ್ ಬತ್ತದು ಮಲ್ಲ ಇತ್ತ ಮಲ್ಲ ಮೂವಿ ಇತ್ತು ನಮ್ಮ ಮಲಯಾಳ ಲೆವೆಲ್ ಪಣ ಟಾಪ್ ಕ್ಲಾಸ್ ಮೂವಿಗೆ ಕಲರಿಂಗ್ ಮಂತಿನ ವ್ಯಕ್ತಿ ಅವಾರ್ಡ್ ಮ್ಯೂಸಿಕ್ ಮಂತಿನ ವ್ಯಕ್ತಿ ಅವಾರ್ಡ್ ಮಧು ಬಾಲಕೃಷ್ಣನ್ ಸಿಂಗ್ ಮಂತಿರ್ ಸಾಂಗ್ ಲ ಉಂಡು. ಸೊ ಮಲ್ಲ ವ್ಯಕ್ತಿ ನಕಲಿ ಇನ್ವಾಲ್ವ್ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿದ ಮೂವಿನ ಬೇತೊಂಜಿ ನೆಕ್ಸ್ಟ್ ಲೆವೆಲ್ ಕೊನೋಡು ಪಂಡ ಯಾಪಲ ಪಣ ಭಾಗವತ್ ಅಂದ್ರೆ ಕ್ಯಾಟ್ಕದ ಅಧ್ಯಕ್ಷ ಪೋಸ್ಟ್ಲ ತೆಗೆದಿತ್ತಂದು. ಸೊ ತುಳು ಇಂಡಸ್ಟ್ರಿನ ಒಂಜಿ ಚೇಂಜಸ್ ಮನ್ಪೆರೆ ದಾದಣ್ಣ ನೆನ್ನಡ ಆಪುಂಡು ಪಂಡ ಐತ ಸ್ಟಾರ್ಟ್ಅಪ್ ಮಲ್ಪ ಮೀರ ಪಂಡಿನ ಒಂಜಿ ಮೂವಿ ಅದುಪುಂಡು. ಸೊ ನಮ್ಮ ಈ ಟ್ರೆಂಡಿಂಗ್ ಚೇಂಜ್ ಮನ್ಪೆರೆ ಒಂಜಿ ಕಂಟೆಂಟ್ ಇತ್ತಿನ ಒಂಜಿ ಮೂವಿ ಏನ್ ಪರೊಂದುಲ್ಲ. ಚಿತ್ರದ ನಟನೆ ಮಲ್ತಿನ ಯತೀಶ್ ಪೂಜಾರಿ ಚಿತ್ರದ ಬಗೆಟ್ ಹೆಚ್ಚಿನ ಮಾಹಿತಿ ಕೊರಿಯರು.
ಫೆಬ್ರವರಿ 21ಕ್ಕೆ ಮೀರಾ ಪನ್ಪಿನಂಚಿನ ಒಂಜಿ ಪೊನ್ನನ ಒಂಜಿ ಕಥೆನ್ ಸಾರ್ನಂಚಿನ ಪಿಕ್ಚರ್ ಅಸ್ತ್ರ ಪ್ರೊಡಕ್ಷನ್ ಬ್ಯಾನರ್ಡ್ 3 ಬೈದಿನ ಒಂಜಿ ಫೆಬ್ರವರಿ 21ಕ್ಕೆ ರಿಲೀಸ್ ಆವೊಂದುಂಡು. ಇಂದು ನಮ್ಮ ಒಂಜಿ ತುರ್ತು ಒಂಜಿ ಡೇಟ್ ಅನೌನ್ಸ್ ಮಲ್ಪೆರೆ ಒಂಜಿ ಪ್ರೆಸ್ ಮೀಟ್ ಮಂದ ನನ್ನ ದುಂಬಗ್ ಮಲ್ಲ ಮಟ್ಟದ ಒಂಜಿ ಪ್ರೆಸ್ ಮೀಟ್ಲ ಆಯರುಂಡು. ಅಂಚ ಅದುಪ್ಪುನಗ ನೆತ್ತ ಕುಡ್ಲ ಬೊಕ್ಕ ಕುಂಬ್ಳೇಡ್ ಕಾಸರಗೋಡು ಸೇರ್ದು ಈ ಒಂಜಿ ಪೂರ ಪರಿಸರಡ್ ಶೂಟಿಂಗ್ ಆತುಂಡು. ಮೇನ್ ಪನೋಡ ಅಂದ ಈ ತುಳು ಇಂಡಸ್ಟ್ರಿ ಒಂಜಿ ನಿರ್ದುಂಬು ಬತ್ತುಪ್ಪು ಫೀಮೇಲ್ ಓರಿಯೆಂಟೆಡ್ ನಮಗೆ ದುಂಬು ಕತ್ ಪೋಯರ್ ಆಪುಜಿ. ಸೊ ಉಂದು ಒಂಜಿ ಪ್ಯೂರ್ಲಿ ಒಂಜಿ ಪೊನ್ನನ ಕಥೆನ ಪತ್ತೊಂದು ಬೈದಿನಂಚಿನ ಚಿತ್ರ ಮೀರಾ ಪಂದ್ ದೇಪಂಡ ನೆಟ್ ಮೀರನ ಮಸ್ತ್ ಕನತ್ತ ದಿನಕುಲ್ಲ ಉಂಡು, ಅಂಚನೆ ಕನನೀರ್ದ ಕಥೆಲುಂಡು, ಅಂಚನೆ ಲಾಸ್ಟಿಗೆ ತೆಲಿಕೆದ ಕಥೆಲುಂಡು. ಮಸ್ತ್ ಪೂರ ಇನ್ವಾಲ್ವ್ ಆತಿನಂಚಿನ ಮೀರಾ ಈ ಚಿತ್ರಗ್ ಇಶಿತಾ ಶೆಟ್ಟಿ ಬಂದು ಹೀರೋಯಿನ್ನ ಲೀಡ್ ಆದ ಆ್ಯಕ್ಟ್ ಮಂದಿರ್ ಇಶಿತಾ ಶೆಟ್ಟಿ. ಅಂಚನೆ ಒಂಜಾತ್ ತುಳುನಾಡ್ದ ಪೆರ್ಮದ ಕಲಾವಿದರ್ ನೆಟ್ಟುಲೇರು ಅರವಿಂದ ಅಣ್ಣೆ ಆದುಪ್ಪು, ಅಂಚನೆ ಸ್ವರಾಜ್ ಶೆಟ್ಟಿ ಆದುಪ್ಪು, ಪ್ರಕಾಶ್ ತುಮಿನಾಡ್ ಆದುಪ್ಪು, JP ತುಮಿನಾಡ್ ಆದುಪ್ಪು, ಅಂಚನೆ ಒಂಜಾತ್ ಮಂಜುರಾಯ್ ಆದುಪ್ಪು, ರೂಪಕ್ಕ ವರ್ಕಾಡಿ ಮಸ್ತ್ ಜನ ಕಲಾವಿದರ್ನ ದಂಡೆ ಉಂಡು ಈ ಒಂಜಿ ಚಿತ್ರಡ್. ಒಂಜಿ ವಿಭಿನ್ನವಾದ ಬರಡು ಪಂಪಿನ ಕಲ್ಪನೆ ನಮ್ಮ ಡೈರೆಕ್ಟರ್ನ ಅಶ್ವಥ್ ಮೇರೆ ನಿರ್ದುಂಬು ಮಲ್ದಿನ ಅವು ಒಂಜಾತ್ ಟೆಲಿಫಿಲ್ಮ್ ಆಡು ನೆಕ್ ಒಂಜಾತ್ ಅವಾರ್ಡ್ ತಿಕ್ಕಿದಿನಂಚಿನ ಒಂಜಿ ಡೈರೆಕ್ಟರ್ ಪಂದಲ ತಪ್ಪ ಒಂದು. ಸೊ ಅವೇ ಒಂಜಿ ಸಾದಿಡ್ ಒಂಜಿ ಪಿಕ್ಚರ್ ಮಲ್ಪುಗ ಪಂದು ಲಂಚು ಸಾಡ ಬತ್ತು ಒಂಜಿ ಪ್ಲ್ಯಾನ್ ಕೊಡ್ತೇವೆ ಇಂಚ ಸ್ಕ್ರಿಪ್ಟ್ ಓದವ್ರೆ. ಸೊ ಅರೆಗೆ ಇಷ್ಟ ಆದ ಈ ಒಂಜಿ ಪಿಕ್ಚರ್ ಮಲ್ಪುಗ ಪಂದು ದುಂಬು ಪೋನಾಗ ಒಂಜಿ ಪ್ರೊಡ್ಯೂಸರ್ನ ಅಗತ್ಯ ಇತ್ತು. ಅಂಚ ಅದನ್ನು ಅಸ್ತ್ರ ಪ್ರೊಡಕ್ಷನ್ ಬ್ಯಾನರ್ದ ಅಡಿಟೆ ಈ ಒಂಜಿ ಪಿಕ್ಚರ್ ನಿರ್ಮಾಣ ಆತನು. ಒಂಜಿ ನೆತ್ತ ಪೆರ್ಮೆದ ವಿಚಾರದಾದ ಕೇಂದ್ರ ತುಳು ಪಿಕ್ಚರ್ ಬಟ್ ಮೂಲು ಒಂಜಾತ್ ಟೆಕ್ನಿಷಿಯನ್ ನಕಲು ಉಳ್ಳೇರು, ಮ್ಯೂಸಿಕ್ ಡೈರೆಕ್ಟರ್ನ ಟಾಪ್ ಉಳ್ಳೇರು, ಅಂಚನೆ ಎಡಿಟಿಂಗ್ ಅವಾರ್ಡ್, DI ಅವಾರ್ಡ್, SFX ಅವಾರ್ಡ್ ಮೂಲು ಒಂಜಾತ್ ಎಡ್ಡೆ ಉಳ್ಳೇರು. ಆಂಡ ಎಂಕಲ ಡೈರೆಕ್ಟರ್ ಕುಂಬ್ಳೆದ ರಾಯಣದ ಹತ್ರ ತೆಲುಗು, ತಮಿಳ್, ಮಲಯಾಳಿ ಈ ಒಂಜಿ ಚಿತ್ರಡು ಬೆಂತಿನಂಚಿನ ಮಲ್ಲ ಮಲ್ಲ ಕಲಾವಿದರತ್ತು ಟೆಕ್ನಿಷಿಯನ್ಗಳು ಒಂಜಿ ವರ್ಕ್ ಮಂದಿನಂಚಿನ ಚಿತ್ರ ಅಂದು ಪಂಡ್ರೆ ಮಸ್ತ್ ಪೆರ್ಮೆ ಆಪುಂಡು. ದಾಯಗಂದು ಕೇಂಡ ಒಂಜಾತ್ ಬೇತೆ ನಮ್ನೆದ ಚಿತ್ರನೊಂಜಿ ತುಳು ಇಂಡಸ್ಟ್ರಿ ಕೊರ್ಕ ಪನ್ಪಿನ ನಿಟ್ಟೆಡ್ ತೆಲುಗು ಪಿಕ್ಚರ್ಡ್ ವರ್ಕ್ ಮಂದಿನಕಲು ಈ ಒಂಜಿ ಮೀರಾ ಚಿತ್ರಗಳ DI ಅವಾರ್ಡ್, SFX ಅವಾರ್ಡ್ ವರ್ಕ್ ಮಂದಿರು. ಅಂಚನೆ ಎಡಿಟಿಂಗ್ ಅಂಚನೆ ನಮ್ಮ ಕೊಯಮತ್ತೂರು ಎಡಿಟಿಂಗ್ ಆತ ಅಂಚನೆ ಒಂಜಾತ್ ವಿಚಾರನು ಬೊಕ್ಕ ಡೈರೆಕ್ಟರ್ ಪನ್ಪೆರೆ. ಅಂಚ ಅದುಪುನಗ ಫೆಬ್ರವರಿ 21ಕ್ಕೆ ಮೀರಾ ಪನ್ಪಿನಂಚಿನ ಬಾಲೆನ್ ಈ ಒಂಜಿ ತುಳುನಾಡಿಗೆ ಲೋಕಾರ್ಪಣೆ ಮಲ್ತೊಂದುಲ್ಲ. ಮೀರಾ ಪಂಡ ಐಟ್ ಮಸ್ತ್ ಕನತ್ತ ಕಥೆಲ ಉಂಡು, ಮಸ್ತ್ ಬೇನದ ಕಥೆಲ ಉಂಡು, ಮಸ್ತ್ ತೆಲಿಕೆದ ಕಥೆಲ ಉಂಡು. ಒಂಜಾತ್ ರಿಕ್ವೆಸ್ಟ್ ಮಲ್ಪುಂದಾದ ಬಂಡ ಒಂಜಾತ್ ಸಪೋರ್ಟ್ ಉಂಡು ಅಂಡ ಮಾಧ್ಯಮ ಮಿತ್ರರ್ನ ಸಪೋರ್ಟು ಆ ಒಂಜಿ ಬಲ ಬೇತೆ ಒಯ್ಕಲ ಇಜ್ಜಿಗೆ ದೇಪಂಡ ದಯಮಲ್ತೆ ಮಾತೆರ್ನಲ ಈ ಒಂಜಿ ಸಪೋರ್ಟು ಮೀರಾ ಫೆಬ್ರವರಿ 21ಕ್ಕೆ ರಿಲೀಸ್ ಆವೊಂದುಂಡು. ನೆತ್ತ ಮಾತೆರ್ನಲ ಸಪೋರ್ಟು ಪ್ರೋತ್ಸಾಹ ಎಂಕಲ್ನ ಮೀರಾ ತಂಡಗ್ ಬೋಡು ಅಸ್ತ್ರ ಪ್ರೊಡಕ್ಷನ್ ಬೋಡು ಅಂಚನೆ ನಿರ್ಮಾಣ ಮಂತಿನಂಚಿನ ಲಂಚುಲ ಮೇರ್ನ ಮಿತ್ ಉಪ್ಪಡ್ ಬಂದು ಕೇನೊಂದು. ನಿರ್ದೇಶಕಿಯರು ಅಶ್ವಥ್, ಸಂಗೀತ ನಿರ್ದೇಶಕಿಯರು ರಜ್ಞೋ ಜಯಪ್ರಕಾಶ್, ನಾಯಕಿ ಇಶಿತಾ ಶೆಟ್ಟಿ ಸುದ್ದಿಗೋಷ್ಠಿಗೆ ತೆರೆ. ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ. ಸೊ ಒಂಜಿ ಮೀರಾನ ಜರ್ನಿ ಒಂಜಿ ಚೈಲ್ಡ್ಹುಡ್ ಟು ಅಲ್ಲ ಒಂಜಿ ಸಕ್ಸಸ್ಫುಲ್ ಲೈಫ್ ಮುಟ್ಟ ಇತ್ತಿನ ಒಂಜಿ ಜರ್ನಿ ಉಂದೆಟಿ ಅಂದ್ರಜನ ಐತೆ ಟೆಕ್ನಿಕಲ್ ಸೈಡ್ ಆದಿಪ್ಪಡು ಐತೆ ಕೇರಳದ ಮಸ್ತ್ ಜನ ವರ್ಕ್ ಮಾಡ್ತೇವೆ ಐತೆ ಪುಷ್ಪಡ್ ವರ್ಕ್ ಮಾಡ್ತಿನ DOP ಅಸಿಸ್ಟೆಂಟ್ DOP ನಮ್ಮ ಉಂದೆಟಿ ಮೇನ್ DOP ಅದು ವರ್ಕ್ ಮಾಡ್ತೇವೆ. ಬುಕ್ಕ ಇಂಡಿಯಾದ ಇಪ್ಪನ ಬೆಸ್ಟ್ ಒನ್ ಆಫ್ ದ ಬೆಸ್ಟ್ ಕಲರಿಸ್ಟ್ ಲಿಜು ಪ್ರಭಾಕರ್ ನಮ್ಮ ಇತ್ತೆ ರೀಸೆಂಟ್ ಆದ ಬರ್ತಾನ ಬ್ರಹ್ಮಯುಗ ಮೂವಿ ಇಂಡಿಯಾದ ಇತ್ತೆ ಬರ್ತಾನ ಒಂಜಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಮೂವಿ ರೀಸೆಂಟ್ ಆದ ಬರ್ತಾನ ಐಟ್ ವರ್ಕ್ ಮಾಡ್ತಾನೆ ಜನ DA ಅದು ವರ್ಕ್ ಮಾಡ್ಕೊಂಡು ರಿಲೇಟೆಡ್ ಅಂಚನೆ ಬುಕ್ಕ ಈ ಮೂವಿ ಊಟ ಬರ್ಪನಾಗ ತುಳು ಫ್ಲೇವರ್ಲ ಯಾನ್ ಆ್ಯಡ್ ಮಾಡ್ತಿದೆ ಮಂತನ ಒಂಜಿ ಲೈಕ್ ಕಂಪ್ಲೀಟ್ ಆದೊಂಜಿ ಲೈಕ್ ಅದು ಬಂತ ಒಂಜಿ ಕಂಟೆಂಟ್ ಓರಿಯೆಂಟ್ ಆದಿಪ್ಪನ ಒಂಜಿ ಮೂವಿ ಐಟ್ಲ ಒಂಚೂರು ಎಂಟರ್ಟೈನಿಂಗ್ ಆದ ಜನಕ್ಲಿಗೆ ಥಿಯೇಟರ್ ಬರ್ತಂಡ ಒಂಜಿ ಬೋರಿಂಗ್ ಆವ ಅಂದ್ರೆ ಒಂಜಿ 1.5-2 hours ಕುಲ್ಲೇರ ಆಪನ ಲೆಕ್ಕ ಮಲ್ತದಿಂದು ಬುಕ್ಕ ನಿಕ್ಲು ತೂದು ಮನೋಡು ಇಂಚ ಅಂದು ಒಂಜಿ ಮನ್ಪೆ ನಿಕ್ಲು ಕೊಡ್ಪನ ಒಂಜಿ 150 200 rupeesಗೆ
ಐಕ್ಯ ವರ್ತ್ ಇಪ್ಪುನ ಒಂಜಿ ಲೈಕ್ ಒಂಜಿ ತೂಯರ ಇಪ್ಪುನ ಒಂಜಿ ಉಂದು ಯಾನ್ ಮಲ್ತದೆ ಎನ್ನ ಒಂಜಿ ವಿಶ್ವಾಸ ಎಂಕಲ್ನ ಟೀಮ್ದ ಒಂಜಿ ವಿಶ್ವಾಸ. ആക്ച്വലി അശ്വത് വന്ന് ഈ പ്രൊജക്റ്റിൻ്റെ അടുത്ത് പറഞ്ഞപ്പോൾ ആക്ച്വലി ഒരു ഫീമെയിൽ ഓറിയൻറ്റഡ് മൂവിനെ പറ്റി എനിക്കറിയില്ല, തോളു ഇൻഡസ്ട്രിയിൽ ഇങ്ങനെ ഒരു മൂവി ഇല്ല എന്നൊരു ചർച്ചയായിരുന്നു അശ്വത് ആദ്യത്തെ എൻ്റെ അടുത്ത് പറഞ്ഞത്. അപ്പോൾ പടത്തിനെ പറ്റി കൂടുതൽ നിങ്ങൾ കണ്ടു തന്നെ അറിയണം. ഇപ്പം ഞാനൊരു മ്യൂസിക് ഡയറക്ടറായിട്ടാണ് വർക്ക് ചെയ്തത്. പടം വന്നിരിക്കുന്നൊരു ഇമ്പാക്റ്റ് വളരെ നല്ല രീതിയിലായിട്ട് വന്നിട്ടുണ്ട്. ഇപ്പോൾ വർക്ക് ചെയ്തിട്ടുള്ള ടീം മെമ്പേഴ്സ് നിങ്ങൾ ഇപ്പോൾ പറഞ്ഞ പോലെ എല്ലാവരും നല്ല ഫേമസ് ആയിട്ടുള്ള നല്ല വെൽ ഡെവലപ്ഡ് ടീം മെമ്പേഴ്സാണ്. സോ മസ്റ്റ് നിങ്ങളൊന്ന് തിയേറ്ററിൽ വാച്ച് ചെയ്യണം. ಹಾಯ್ ಅವೇ ಫೆಬ್ರವರಿ 21ಗೆ ಮೂವಿ ರಿಲೀಸ್ ಆಗುಂಟುಂಡು. ಎನ್ನವರೊಂದು ಫಸ್ಟ್ ಮೂವಿ ಆ್ಯಸ್ ಎ ಲೀಡ್ ಆತು. ಸೊ ತುಳು ಇಂಡಸ್ಟ್ರಿಯಲ್ಲಿ ಫಸ್ಟ್ ಆತು ಯಾನು ಬರೋಂತುಲ್ಲೆ. ಸೊ ಅವೇ ಮಸ್ತ್ ಸಪೋರ್ಟ್ ಬೋರ್ಡ್ ನಿಕ್ಲೇನ.